ನಮಸ್ಕಾರ ಫ್ರೆಂಡ್ಸ್ ಏಪಲ ಕುಷ್ಟಿ ಪ್ಲೇ ಏಪಲ ತೇಳ್ತೊಂದು ಪ್ಲೇ ಎನ್ನ ಪುದರ ಅಶ್ವತ್ ಜಿ ಪಂಡದೆ ಅಂಚನೆ ಮಧ್ಯಾಹ್ನ ಫ್ರೆಂಡ್ ಕಾಲ್ ಮಂತ್ ಪಂಡೆ ಹೊರ ಸೀತಂಗುಳಿ ಸೈಡ್ಗೆ ಪಾಯರುಂಡು ಎನ್ನವರ ಕುಜಲು ದೆಪ್ಪಿಯರುಂಡು ಪಂಡದು ಸೀದೊಂಜಿ ಮಧ್ಯಾಹ್ನ ಆತ ಬಯ್ಯಾಡು ಪೋಯಿನ 4 ಗಂಟೆನ ಸೀದ ಬೈಕ್ ಒಂದು ಸೀದ ಸೀತಂಗುಳಿಗೆ ಪೋಯ ಸೀತಂಗುಳಿಗೆ ಪೋದು ಆಯ್ ಕುಜಲು ದೆಪ್ಪಿರುವಂತ ಕುಳ್ಳಿ ಆನ ಕುಜಲು ದತ್ತಜಿ ಗಡ್ಡನ ಮಾತ್ರ ಸೇಪ ಒಟ್ಟು ಮಂತದು ಅಲ್ಪೊಂಜಿ ಅರ್ಧ ಗಂಟೆ ಅರ್ಧ ಗಂಟೆ ಬಿದ್ದಾರ್ದು ಫ್ರೆಂಡ್ ಬಂಡೆ ಸೀದಾ ಸೂರಂಬೈಲಿ ಸೈಡ್ಗೆ ಪೋಯ್ ಪಂಡದು ಸೀದಾ ಸೂರಂಬೈಲಿ ಸೈಡ್ಗೆ ಹೋದು ಅಲ್ಪೊಂಜಿ ಟೀ ಟೈಮ್ ಅನ್ಪಡ ಒಂಜಿ ಹೋಟೆಲ್ ಉಂಡು ಒಂಜಿ ಸುಮಾರು ವರ್ಷ ಉಂಡು ಹೋಟೆಲ್ ಸುರ ಅದೊಂಜಿ ಮಲ್ಲ ಹೋಟೆಲ್ ಆ ಹೋಟೆಲ್ಗೆ ಸೀದಾ ಹೋದು ಅಲ್ಪುಲ ನಿತ್ತ ಅಲ್ಪ ಆಯ್ತು ಆರ್ಡ್ರ್ ಮಂತ ಬಂದ ಒಂಜಿ ಆಚೆ 7 ಪರೋಟ ಆರ್ಡ್ರ್ ಮಂತ್ ಐತೊಟ್ಟಿಗೆ ಚಿಕನ್ ಮಸಾಲ ಆರ್ಡ್ರ್ ಮಂತದ್ದು ಐತೊಟ್ಟಿಗೆ ಫ್ರೆಶ್ ಲೈಮ್ ಆರ್ಡ್ರ್ ಮಂತದ್ದು ತಿಂದು ನಿತ್ತ ತಿಂದು ಪೂರ ಆಂಡು ಕಂಪ್ಲೀಟ್ ತಿಂದದ ಆಂಡು ಬಾರಿ ಪೊರ್ಲುದ ಒಂಜಿ ಫುಡ್ ಆತಂಡೆ ಎಡ್ಡೆ ರೀತಿದ ಮೂರು ಪೊರೋಟಲ ಎಡ್ಡೆ ಸೂಪರ್ ಆಯ್ನ ಪೊರೋಟಲ ಅಂಜನೆ ಎಡ್ಡೆ ಎತ್ತನ ಚಿಕನ್ ಮಸಾಲ ಬಿಲ್ಲು ಬತ್ತನ ಬಿಲ್ಲು ಏತ ಬತ್ತನಂಡ 413 415 ಬತ್ತಂಡು ಕೊರ್ನೆ ಫ್ರೆಂಡೆ ಅಂಜನೆ ನಾನೊಂಜಿ ಪಾರ್ಟಿ ಆಗ ನಮ್ಮ ಕೊರ್ಕ ಫ್ರೆಂಡಿಗೆ ನಾನೊಂಜಿ ಪಾರ್ಟಿ ನಮ್ಮ ಕೊರ್ಕ ಅಂಜನೆ ಅವಂತ ಮುಗಿತು ಸೀದೆ ಊರಿಗೂ ಬತ್ತ ಅಂಚನೆ ಮನತ್ತನಿ ಚೂರು ಕೆಲಸ ಪೂರ ಎತ್ತಂಡು ಅಂಚನೆ ಐನದ ಮನತ್ತನಿದು ಆಯ್ತು ಎತ್ತನ ಮನಟ್ಟು ಒಂಜಿ ಕೆಲಸ ಎತ್ತಂಡು ಒಂಜಿ ಎಡ್ಡೆ ಮುಂಚೆ ಕೊಯ್ಯರೆ ಬೇಲೆ ಎತ್ತಂಡು ಚೂರು ಜಲ್ಲಿ ವರ್ಕ್ ಎತ್ತಂಡು ಆ ವರ್ಕ್ ಸೀದ ಪೋಯ ಫ್ರೆಂಡ್ಸ್. ನಮಸ್ಕಾರ ಫ್ರೆಂಡ್ಸ್ ಏಪಲ ಕುಷ್ಟಿ ಪ್ಲೇ ಏಪಲ ತೇಳ್ತೊಂದು ಪ್ಲೇ ಎನ್ನ ಪುದರ ಅಶ್ವತ್ ಜಿ ಪಂಡದೆ ಅಂಚನಿತೆ ಓಲುಳ್ಳ ಪಂಡನ ಯಾನೊಂಜಿ ತೋಟರುಳ್ಳೆ ಅಂಚನೆ ಎಡ್ಡೆ ಮುಂಚಿ ಕೊಯ್ಯೊಂದುಳ್ಳೆ ಈ ಮರತ್ತ ಎಡ್ಡೆ ಮುಂಚಿ ಕೊಯ್ದಾಂಡ್ ಬಾರಿ ಪೊರ್ಲುಡು ಎಡ್ಡೆ ಮುಂಚಿ ಪೂರ ಕೊಯ್ದಾಂಡ್ ಎಡ್ಡೆ ರೀತಿ ಸೆಕೆ ಉಂಡು ಅಂಚನೆ ಎಡ್ಡೆ ಮುಂಚಿ ಪೂರ ಕೊಯ್ದಾಂಡ್ ಮಿತ್ತ ಸೈಡ್ ಫುಲ್ಲು ಕೊಯ್ದಾಂಡ್ ನಾನು ಈ ಸೈಡ್ ಮಾತ್ರ ಒಂತೆ ಕೊಯ್ಯರುಂಡು ಎಡ್ಡೆ ರೀತಿ ಬುಳೆತ್ತುಂಡು നമ്മള് ദിഞ്ച മരം ചെയ്തോട്ടോടു ഒഞ്ചി ഇത്തന 10 മര 15 മര ഉണ്ട്. ಓಕೆ ಈ ರೀತಿ ಒಂಜಿ ದುಪ್ಪುಂಡು ಬ್ಯಾಕ್ ಸೈಡ್ ಚೀಲ ಐಕ್ ಎಡ್ಡೆ ಮುಂಚಿ ಪಾಡುನೆ ಗೊತ್ತುಂಡು ಪೂರೈಗಳ. ಹಾಯ್ ಫ್ರೆಂಡ್ಸ್ ಏರ್ಲ ಪನೋಡಿಸಿ ಆಣಿತೆ ಓಲುಳ್ಳೆ ಪಂಡ ದೀವುಜೆ ಮರಜ್ಜ ಆಯ್ನ ಕೊಡೀಟುಳ್ಳೆ ಮೂಳೆ ತುಳೆ ಫುಲ್ಲು ಎಡ್ಡೆ ಮುಂಚಿ ಉಂಡು ಅವಳೆ ಬಂದು ಕೊಯ್ಯರ ಆಪು ಚಂದ ಎಲ್ಲಿಯ ಕೊಕ್ಕೆ ಕಟ್ಟುಂಡು ಒಯ್ಪೋಡಾತಿ ಅಡೆ ಬರ್ತುನೆಂಚ ಬರ್ತನ ತಿರ್ತುಪ್ಪೆ ಪೆಲ್ಕೈ ಅವರು ನಂಜನ ಎಡ್ಡೆ ಮುಂಚಿ ಕೊಯ್ಯೊಂದು ಇಪ್ಪಣ ಒಂಜಿ ವೆರೈಟಿ ಏನಂಜಿ ಕಪ್ಪೆ ಒಂಜಿ ಫ್ರಾಗ್ ತು ಎನಿಗೀಳೆ ತೂಲೆ ಒಂಜಿ ಪಚ್ಚೆ ಕಲರ್ದ ತುಲೆ ತುಲೆ ಪಚ್ಚೆ ಕಲರ್ದ ಕಪ್ಪೆ ಏನ ಎಡ್ಡೆ ಮುಂಚಿ ಕೊಯ್ಯೋಂದಿತ್ತ ಈ ಮರತ್ತ ಎಡ್ಡೆ ಮುಂಚಿ ಕೊಯ್ದಾಂಡ್ ಅಪ್ಪ ಏನು ಕಪ್ಪೆ ತುಯಿನೆ ತುಲೆ ಈ ಮರತ್ತ ಎಡ್ಡೆ ಮುಂಚಿ ಪೂರ ಕೊಯ್ದಾಂಡ್ ನಾನೊಂಜಿ ರಡ್ಡು ಮರ ಮೂಜಿ ಮರ ಕೊಯ್ಯರುಂಡು ಒಂಜಿ ಎಲ್ಲಿಯ ಮರ ಕೊಯ್ಯರುಂಡು ನಮ್ಮೈತೆ ಆಡೆ ಪೋಯಿ ಕೇರ್ಪು ಉಂಡು ಕೇರ್ಪು ಮೂಲುಂಡು ಫ್ರೆಂಡ್ಸ್. ಕೆಲಸ ಬಿಡುದು ಅಂತ ಬಣ್ಣ ಗಂಟೆ ಉಂಡ ಕರೆಕ್ಟ್ ಬಯ್ಯ ಐನೆ ಕಾಲ ಆತಂಡು ಚಾ ಬರ್ದು ಸೀದಾ ಏನು ಹೋಟೆಲ್ ದಡೆ ಪತ್ತೆ ಕಾಲ ಆತನ ಇಲ್ಲಡೆ ಎತ್ತನಾಗ ಇನಿ ಸಂಡೇ ಇನಿ ಫೆಬ್ರವರಿ 16 ಅಂಚನೆ ಇನಿ ಸ್ಪೆಷಲ್ ಡೇ ಅಂಚನೆ ನಮ್ಮ ದರ್ಶನ್ ಅಣ್ಣ ಬರ್ತ್ಡೇ ಅಂಚನೆ ಹ್ಯಾಪಿ ಬರ್ತ್ಡೇ ದರ್ಶನ್ ಅಣ್ಣ ಅಂಚನೆ ದಿ ಡೆವಿಲ್ ಮೂವಿದ ಟೀಸರ್ ಬರ್ತನೆ ಟೀಸರ್ ಎಂಚಿತ್ತಿನ ಬಂಡ ಸೂಪರ್ ಕಿಡೂ ಅದಿತ್ತಂಡು ಮೇಕಿಂಗ್ ಆಡ ಏನ ಕ್ವಾಲಿಟಿ ಆಡು ಸೂಪರ್ ಐತನೆ BGM ಸೂಪರ್ ಐತನೆ ಅಂಚನೆ ಟೀಸರ್ ಪನಿರಲ್ಲೇ ಒಂಜಿ ಗ್ಲಿಮ್ಸ್ ಪನೋಳು ಒಂಜಿ ಗ್ಲಿಮ್ಸ್ ಪನೋಳಿ ಸೂಪರ್ ಐತಂಡು ಇಷ್ಟನ ಲೈಕ್ ಮಾಡ್ಲೆ ಶೇರ್ ಮಾಡ್ಲೆ ಕಾಮೆಂಟ್ ಮಾಡ್ಲೆ ಅಡುಂಟ ಪೂರ ಇರ್ಗಲ ಬೈ ಬೈ ಒಂದು ಎಲೆದುಕ ಗೈಸ್ ಸೈನಿಂಗ್ ಔಟ್.